Hi ಲುಬಟ್ family guys, good morning. ಮಾತಾರಗ್ಲ ಇಂತ ವ್ಲಾಗ್ ದಾದ ಪಂಡ ಇನಿ ಕುದ್ರೋಳಿ ದೇವಸ್ಥಾನ ಪೋರಂಡು. ಲಾಸ್ಟ್ ವ್ಲಾಗ್ ಡೆ ಪಂತೆ ನಿಕ್ಲೆಗ್ಯಾನ ಕಲ್ಲುಂಡೆ ಮಗ. ಆ ಐತಲೆ ಕಲ್ಲುಂಡೆ ಅಂಚದ ಕೋಡದಿನತ ವ್ಲಾಗ್ ಡೆ ನಮಕ್ ಪೋರೈಜಿ. ಬಯ್ಯ ಮಸ್ತ್ ಬರ್ಸಲ ಜೋಡ್ ಬರೋ ಅಂತ ಸಾಂಜಿನ ಪತ್ತೊಂದು ಪೋರೆಲ್ಲ ವಂಗ ನಮಕ್ ಕೋಸ್ಕರ ನೀವು ಅಂತೆ ಇನ್ನಿಲ್ಲ. ಅಂಚೆನೆ ಉಂಡು, ಮೋಡ ಮೋಡನೆ ಉಂಡು. ತೂಕ ದಾದಾಪುನ್ ಪಂದ್. ಇನಿ ನಮ್ಮ ಕೊರಲ್ ಪಾಡ್ದಿನೆತ್ತ ಒಣಸ್. ಕೊರಲ್ ಪಾಡ್ದಿನ ಆಲ್ರೆಡಿ ನಿಕುಲು ತೂದುಪ್ಪಾರು. ಒಣಸ್ ನಮಕ್ ಆಯ್ತಾ. ಒಣಸ್ ಆದ್ ಬೊಕ ಮಧ್ಯಾಹ್ನ ಬೊಕ ನಮ್ಮ ಕುದ್ರೋಳಿ ದೇವಸ್ಥಾನ ಪೋಪಿನ ಒಂಜಿ ಪ್ಲಾನ್ ಪಾಡ್ದ. ತೂಕ, ಬರ್ಸ ಬತ್ತ ಜಿಡ ಪೋಪ, ಬರ್ಸ ಬತ್ತಂಡ ದಲ್ ಮನ್ಪರ್ಲ ಆಪ್ಜಿ. ಬಾಲೆ ಎಲ್ಲಿ ಅಪ್ಪು ನಡೆದವರ ಪತ್ತೊಂದು ಕೂಡ ವಿಡಿಯೋ ಪೂರ ಮನ್ಪರೆ ಕಷ್ಟ ಆಪುಂಡು. ಐಕೋಸ್ಕರ ಸರಿ, ಇನ್ನಿತ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದು. ನಿಕುಲು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಡ ಸಬ್ಸ್ಕ್ರೈಬ್ ಮಂತೊನ್ಲೆ. ಅಂಚನೆ like, share, comment ಮನ್ಪ್ಲೆ. ಅಂಚನೆ ನಮ್ಮ ಮಲ್ಪುನ ಹೋಮ್ ಪ್ರಾಡಕ್ಟ್ಸ್ ನಿಕ್ಲೆ ಗೊತ್ತಿಪ್ಪು. ಬೇಬಿ ಸೆರ್ಲಾಕ್ ಮಂತೊಂದುಲ್ಲ, nuts protein powder ಮಂತೊಂದುಲ್ಲ. ಅಂಚನೆ ಇತ್ತೆ ಪೊಸತ್ ಪ್ರಾಡಕ್ಟ್ ಒಂಜಿ ಮಂತೊಂದುಲ್ಲ. ಓ ಪಂಡ ರಾಗಿ ಸರಿ. ಸೊ ರಾಗಿ ಸರಿನ್ಲ ಮಲ್ತೊಂದುಲ್ಲ. ನಿಕಲ್ನ ಜೋಕ್ಲುಗ್ ಸೆರ್ಲಾಕ್ ತಿಂದು ಬೋರ್ ಆದಿತ್ತಂಡ ಈ ರಾಗಿ ಸರಿನ್ಲ ನಿಕ್ಲೆಗ್ ಆರ್ಡರ್ ಮನ್ಪೊಲಿ. ಯಾನ್ ಮಲ್ಪುನ ರಾಗಿ ಸರಿನ 5 ತಿಂಗೊಲ್ದ ಮಿತ್ತದ ಜೋಕ್ಲೆ ಪತಿನ 2-3 ವರ್ಷ ಮುಟ್ಟಲ ಕೊರೊಲಿ. ರಾಗಿ ಸರಿಲ ನಮ್ಮ ಪ್ರಾಡಕ್ಟ್ ಆಡ್ ಆವೊಂದಿತ್ತೆ. ಅಂಚನೆ ಪೋಹ ಲಡ್ಡು, ಅಂಚನೆ ಮಾತ ಸಾಂಬಾರ್ powder, fish curry ಆವಡ್, ಎಗ್ ಕರಿ ಆವಡ್, ಚಿಕನ್ ಸುಕ್ಕ ಆವಡ್, ವೆಜ್ ಸಾಂಬಾರ್ ಆವಡ್, ಬೊಕ್ಕ ಕಷಾಯ ಪೌಡರ್. ಸೊ ಇಂಚಿನ ಪೂರ ಪ್ರಾಡಕ್ಟ್ ನಮ್ಮ ಅವೈಲೇಬಲ್ ಉಂಡು. ಇತ್ತೆ ಸದ್ಯಗು ನಮ್ಮ ಕಾರ್ನಾಡ್ ನಮ್ಮ ಸೂಪರ್ ಮಾರ್ಕೆಟ್ ಕೊರ್ತ. ಅಂಚನೆ ಕಿನಿಗೊಳ್ಳಿಡ್ ಪ್ರಭಾತ್ ಜನರಲ್ ಸ್ಟೋರ್ ಮಂದ್ ಉಂಡು. ನಮ್ಮ ಪಾಯಲ್ ಶಾಪ್ ಉಂಡು ತುಲೆ ಡ್ರೆಸ್ the, ಐತೆ opposite Prabhat general store ಮಂದುಂಡು, ಅವ್ಲು ಕೊಡ್ತೈತೆ ಕಿನಿಗೋಲ್ಡ್. ಕಾರ್ನಾಡ್ ಸೂಪರ್ ಮಾರ್ಕೆಟ್, ಅಂಚನೆ ಕಿನಿಗೋಲ್ಡ್ ಪ್ರಭಾತ್ ಜನರಲ್ ಸ್ಟೋರ್ ಉಂಡು. ಸೊ ಕಾರ್ನಾಡ್ ಬೊಕ್ಕ ಕಿನಿಗೊಳ್ಳಿ ಸುತ್ತಡಿತ್ತಿನಕ್ಲೆಗ್ ನಮ್ಮ ಪ್ರಾಡಕ್ಟ್ ಇತ್ತೆ ಕೈಕೆ ತಿಕ್ಕೊಂಡು. ಸೊ ಪೋದು ಬೈ ಮನ್ಪ್ಲೆ. ಎಂ ಕೆ ಪಂಡ ಮಾಮ್ಸ್ ಕಿಚನ್ ದಕಲ್ನ ಪ್ರಾಡಕ್ಟ್ ಉಂಡ ಅಂದ್ ಕೇನ್ಲೆ. ಸೊ ನಿಕ್ಲೆಗ್ ತಿಕ್ಕೊಂಡು ಅವಲ್ಲ ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಈತೇನ್ ಪನಂದ ಇಂತ ವ್ಲಾಗ್ ನಂಚಿ ಸ್ಟಾರ್ಟ್ ಮನ್ಪಗತೆ. ಇತ್ತೆ ನಮಕ್ ಕೊರಲ್ ಪಾಡ್ನೆತ್ತ ಒಂಜಿ ಪ್ರಿಪರೇಷನ್ ಆವರಿತ್ತು. ನಂಚ ಅದು ಅಮ್ಮ ಪೂರ ಒಂಜಿ ಅಟಿಲ್ ಪೂರ ಮಲ್ತೊಂದುಲ್ಲೇರ್, ರೆಡಿ ಮಲ್ತೊಂದುಲ್ಲೇರ್ ಮಧ್ಯಾಹ್ನದ ಒಣಸಗ್. ಎಂಗಲ್ನ ಸಾನ್ ಬಾಬಲ ಮೂಲು ರೆಡಿ ಮಲ್ತೊಂದುಲ್ಲೇರ್. ದಾದನ್ ರೆಡಿ ಮಲ್ತೊಂದುಲ್ಲೇರ್ ಸಾನ? ಕಲ್ಲುಂಡೆ. ಕಲ್ಲುಂದೆ ಪಾಡ್ದಿನಿ ಐತಲ್ಲ ಈಗ. ನಮ್ಮ ಗೈಸ್ ನಕ್ಲೆ ಹಾಯ್ ಮಲ್ಪ್ಲೆ. ಹಾಯ್ ಪನ್ನಿ. ಏ, ಹಾಯ್ ಪನ್ನಿ. ಮೂಲ್ ತೂತ್ ಪನೋಡು. ಹಾಯ್ ಎಂಚೊಲ್ಲಾರ್ ಕೇನ್ನೆ ಉಲ್ಲಾರು ಶೌಕ್ಯತೆ ಕುಡಿ ಎಕ್ಕದಲ್ಲ ಕುಟ್ಟುಂಡ. ಎಂಗಲ ಸಣ್ಣ ಬಾಬಾ ಬಿಸಿ ಇಲ್ಲ ಪಡ್ಸಡ್. ದಾದನ ದೀತಾರ, ದಾದ ದೀತಾರ ಸಾನ್ವಿ? ಶಕ್ ಕಲ್ಲು ದೀತಿನ ಇರು. ಓ, ಏತ್ ಕಲ್ಲುಂಡೈಟ್? ರಡ್ಡುಂಡೆ ಬಾಬಾ. ಗೈಸ್ತುಲೆ, ಅಮ್ಮ ಆಲ್ರೆಡಿ ಪ್ರಿಪರೇಷನ್ ಡುಲ್ಲೇರು. ಇನಿ ಕೊರಲ್ ಪಾಡ್ರತ್ತ. ಎಂಗಲ ಸಾನ್ ಬಾಬಾಲ ಮುಲ್ ಜ್ಯೂಸ್ ಮಂತೊಂದುಲ್ಲೇರು ತುಲೆ. ಲಿಂಬೆ ಪುಳಿತ ಜ್ಯೂಸಾ ಅಂದೆ ಸಾನ್ವಿ? ಲಿಂಬೆ ಪುಳಿತ ಜ್ಯೂಸ್ ಆರ್ನ. ಮತ್ತೆ ದಾದಮ್ಮ ಇನಿ ಸ್ಪೆಷಲ್? ಹಾ ಹ್ಮ್ ಹಾ ಹಾ ಬೊಕ್ಕ ಎಂಚಿನ? ಬೊಕ್ಕ ಬೊಕ್ಕ ನಂದ ಎಂಚಿನ? ಕೊದ್ದೆಲ್ಲ ಅತೆ ಕೊದ್ದೆಲ್. ಓ, ಬಾಬುದ ದಾದ ಸ್ಪೆಷಲ್? ಬಾಬುದ ದಾದ ಸ್ಪೆಷಲ್? ತುಲೆ, ಆಲ್ರೆಡಿ ಅಮ್ಮನ ಕೊದ್ದೆಲ್ಲ ಅಂಡ್ ಅವಳು ಒಗ್ಗರಣೆ ದೀತೇರು. ಪೀರ ಪದಿಂಗೀಗ ರಡ್ಡೆಕ್ಲನಾ? ಮೂಲು ಮೂರು ಮೂರು ಬರ ದೀತೇರ್ತಲ್ಲ ಒಗ್ಗರಣೆಗೆ. ಆ ಆ ಅಂಬ ಅವಲೆ ಅನ್ ಮಿತ್ತಿಡು. ನಮ್ಮ ಅಂಬ ಉಂಡು ಪಂಡೆ. ಐಕಿತೆ ಅಂಬದಡೆ ಪೋಯಿನ್. ಅಂಬ ಉಂಡು, ಅಂಬ ಉಂಡು. ಅಂಬ ಇಜ್ಜಿ, ಟಾಟ ಪೋತುಂಡು ಅಂಬ. ಹಾ ಶಾನು, ಅಂಬ ಟಾಟ ಪೋತುಂಡು. ಹಾ, ಉಂದು. ಹ್ಮ್ ಹ್ಮ್ ದೇಸ್ತುಲೆ ಒಂದು ರಾಗಿದ ಒಂಜಿ ಪೌಡರ್, ರಾಗಿ ಸರಿ. ನೆಕ್ಸ್ಟ್ ಸ್ಟಿಕ್ಕರ್ ಆತೆಜಿ, ನನ ಸ್ಟಿಕ್ಕರ್ ಆವಡು. ಸೊ ಐತ ಪೌಡರ್ ಇಂಚ ಉಂಟುಲೆ. ಒಂದು 5 ತಿಂಗೊಲ್ದ ಮಿತ್ರ ಜೋಕ್ಲೆ ಗಂಡ ಒಂಜಿ ಚಮಚ ಪೌಡ್ರ್ಗ್ ಒಂತೆ ಕಾಲ್ ಲೋಟದಾತ್ ಪೇರು, ಕಾಲ್ ಲೋಟದಾತ್ ನೀರು ಪಾಡ್ದು ಒಂಚೂರು ಬೆಲ್ಲ ಪಾಡೋಡು ಹಾಕೊಂಡು. ಬೆಲ್ಲ ಇಜ್ಜಂದೆ, ಬೆಲ್ಲ ಇಜ್ಜಂದೆಲ್ಲ ಕೊರಲಿ. ಜೋಕ್ಲೆಗ್ ಅಡ್ಜಸ್ಟ್ ಆಂಡ ಎಡ್ಡೆ. ಬಟ್ ಕೆಲವು ಜೋಕುಲು ತಿನ್ಪುಜೇರು. ಐಕೋಸ್ಕರ ಬೆಲ್ಲನ ಆಡ್ ಮಂತಂದ್ರೆ ಎಡ್ಡೆ. ಸಾನ ಆಕ್ಚುಲಿ ತಿನ್ಪುಜೋಲು, ಬೆಲ್ಲದಾಂತೆ ತಿನ್ಪುಜೋಲು. ಐಕೋಸ್ಕರ ಯಾನ್ ಬೆಲ್ಲನ ಆಡ್ ಮನ್ಪೆನೆಕ್ ಇಜ್ಜಿನ ಒಂತ ಚಪ್ಪೆ ಹಾಕೊಂಡು. ಐಕೋಸ್ಕರ ಬೆಲ್ಲನ ಪಾಡೋಲಿ. ಅಂಚೆನೆ 6-7 ತಿಂಗೊಲ್ದ ಮಿತ್ತ ಜೋಕಲೆ ಗಾಂಡ 2 ಟೇಬಲ್ ಸ್ಪೂನ್ಗ್ ಒಂಜಿ ಅರ್ಧ ಲೋಟದಾತ್ ಪೇರು, ಅರ್ಧ ಲೋಟದಾತ್ ನೀರು ಪಾರ್ದು, ಮತ್ತೆ ಬೆಲ್ಲ ಪಾರ್ದು ಕುಂದಾದ ಕೊರಿಯರ್ಡ ಮಸ್ತ್ ಎಡ್ಡೆ. ನೆಟ್ ನಮ್ಮ ರಾಗಿ, ತೊಗರಿಬೇಳೆ, ಕಡಲೆಬೇಳೆ, ಪದೆಂಗಿ, ಸಾಬಕ್ಕಿ, ಬೊಕ್ಕ ಕಾರ್ನ್ ದಂಚಿನ ಒಂಜಿ ವೈಟ್ ಕಾರ್ನ್ ಬರ್ಪುಂತುಲೆ, ವೈಟ್ ಕಾರ್ನ್, ಅಂಚನೆ ಬೇತೆ ಬೇತೆ ತರಹದ ಒಂಜಿ ಸೀಡ್ಸ್ ಎಲ್ಲ ಆಡ್ ಮನ್ಪು. ಅಂಚನೆ ಡ್ರೈ ಫ್ರೂಟ್ಸ್ ಎಲ್ಲ ನೆಕ್ ಆಡ್ ಮನ್ಪು. ಅನ್ನಜ ನಿಕ್ಲೆಗ್ ರಾಗಿ ಸರಿಕೆ ಅಂತ ದಾತ ಮಾತ ಪಾಡ್ವೆ ಪನ್ಪಿನ ವಿಡಿಯೋ ಎಲ್ಲ ಮಲ್ತು ತೋಜಾವೆ. ಉಂದಿತ್ತೆ ಆಲ್ರೆಡಿ ಪೌಡ್ರ್ ಆತ. ನಿಕ್ ಪಿದೈ ಪೋಯಿನೆರ್ದವರ ಇಂಕ್ ವಿಡಿಯೋಸ್ ಐತ ಮಲ್ಪರಾಯ್ಜಿ, ದೆಪ್ಪರಾಯ್ಜಿ. ಅಂಚಾದ್ ಸುತ್ತೂಲೆ ಬೋಡಿತ್ತನ ರಾಗಿ ಸಾರಿ ಎಲ್ಲ ಬೇಗ ಬೇಗ ಆರ್ಡರ್ ಮನ್ಪ್ಲೆ ಸಿರ್ಲಾಕ್ಲ ಆಲ್ರೆಡಿ ಉಂಡು. ಅಂಚನೆ ನಟ್ಸ್ ಪೌಡರ್ ಅಂತ ಖಾಲಿ ಆತಂಡ. ಅಂಚನೆ ಒಂದು ಫಿಶ್ ಕರಿತ ಮಸಾಲ ನೆಕ್ಲ ಸ್ಟಿಕ್ಕರ್ ಆತಿಜಿ, ನಾನ ಸ್ಟಿಕ್ಕರ್ ಆವಡು. ಅಂಚನೆ ಒಂದು ಎಗ್ ಕರಿತ ಮಸಾಲ ನೆಕ್ಲ ಸ್ಟಿಕ್ಕರ್ ಆತಿಜಿ, ಸ್ಟಿಕ್ಕರ್ ಆವಡು. ಸೊ ಇದು ಪ್ರಾಡಕ್ಟ್ ಪೂರ ಉಂಡು, ತೂಲೆ ಬೈಮನ್ ಪೊಲಿ ನಿಕ್ಲೆಗ್. ನಾನು ಇತ್ತೆ ಅಮ್ಮನ ಕಜಿಪುರ ಆವಂ ಬತ್ತಂದ್ರೆ ಒಣಸ್ ಮಂತದ ಸೀದಾ ಕುದ್ರೊಳ್ಳಿಗೆ ಪೋಯಿ. ನೆಕ್ಸ್ಟ್ ಇತ್ತೆ ನಿಕ್ಲೆ ಕುದ್ರೊಳ್ಳಿದ ಬ್ಲಾಗ್ ಕಂಟಿನ್ಯೂಸ್ ಆದ್ ಬರ್ಪುಂಡು. ಬರ್ಸ ಬರನಿಂದೇನು ಬರ್ಸ ಬತ್ತಂಡ ಫ್ಲಾಪ್ ಆಪುಂಡು, ಇಲ್ಲದ ರೋಟಿನೇ ಮಲ್ಪುಂಡು ಆಪುಂಡು. ಸೊ ತುಕ ದಾದಾಪುಂಡು ಗೈಸ್. ಫೈನಲಿ ಮಾತೆಲ್ಲ ರೆಡಿ ಆಂಡ್. ಎಂಗಲ್ನ ಶಾನ್ ಬಾಬಾ ಪಾಯಸ ತಿಂಟ್ರುಂಡತಿ. ಶಾನ್ ಬಾಬಾ ಇತ್ತೆ ಪಾಯಸ ಹಾ ನೀರು ದೂರ ಬಲಿಪುನ ತೇವುಲ ಪತ್ತೆಲ್ಲ ಕೊದ್ದಿಲ್. ಅಂಚನೆ ಉಪ್ಪಾಡು ರೈಸ್, ಕಚಂಬರ್, ತಿಮರದ ಚಟ್ನಿ, ಪೀರೆಲ್ಲ ಪದೆಂಗಿಲ ಒಂಜಿ ಸುಕ್ಕ ಬೊಕ ಲಾಡ್ಲ ಉಂಡು. ಅಮ್ಮ ಒಂದಿನ ರವೆ ಲಾಡ್. ಅಂಚನೆ ಅರಿತ ಪಾಯಸ ಉಂಡು ತೊಲಿ. ಸೊ ಈತ ಬಗ್ಗೆ ಇನಿ ನಮ್ಮ ರೆಡಿ ಮಲ್ತ. ನಾನು ಇತ್ತು ಒಂಜಿ ರಪರ ಪೋನ್ಕ ಒಂದು ಪಿದಾಡ್ಗ ನಮ್ಮ ಒಂದು ದಾದಮ್ಮ ಪೊಸ ತಾರಿ. ಆ ಕೊರಲದ ಪರ್ಬದ ಒಂಜಿ ಪೊಸ ತಾರಿ. ಒಂದೇನು ಪಾಯಸ ಪಾಡ್ರೇನೆ? ಒಂಜಿ ಏ ತಾರಿ ಪಾಡ್ರೆ ನೆಟ್? ಹಾ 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 ಅತೆ ದಾದೆ ಸಾನು ಗೈಸೆಂಗುಲ್ ಪಿದಡಿಯ ಕುದ್ರೊಳ್ಳಿಗೆ. ಗಂಟೆ 2:30, 3 ಗಂಟೆ ಅಣ್ಣ, 2:30 ಗಂಟೆ ಅಣ್ಣ. ತುಕ 5 ಗಂಟೆ ಪಿರಾರ್ಪ ಇನಿ ಪ್ರೊಸೆಷನ್ಗೆ ಕೊತ್ತುಜ್ಜಿ ನೀ ಕಾರ್ ಪಾಡ್ರೆ ಅತೆ. ಹಾ ಬಾಬಲ ಪಿದಾಡ್ದೇರು ತುಲೆ. ಎಂಗಲ್ಲ ಬಾಬಲ ಪಿದಾಡ್ದೇರು, ಟೊಪ್ಪಿದ ಅಂಗಿ ಪೂರ ಪಾಡ್ದು ದೊಡ್ಡಲ ಪಿದಾಡ್ದೇರಿಯಾ. ಅತೆ ಬಾಬಾ ಒಂತೆ ಸೇಮ್ ಉಂಡು ಕಲ ಕಲರ್, ಚುಚ್ಚೂರು ನೀರುಳ್ಳಿ ಕಲರ್ ಅತೆ. ಸರಿ ಗೈಸ್, ಪೋಯ್ ರಾಜರನ್ ಕಾತೊಂದುಲ್ಲ. ರಾಜರ್ ಬತ್ತಿ ಬೊಕ ಪೋಯ್. ಎಂಕುಲಿತ್ತೆ ಕಾರ್ನಾಡಕ್ ಬತ್ತ ಗೈಸ್. ನಾನು ಇತ್ತೆ ಕೊಲ್ನಾಡು ಗಾಡಿ ದಿದ್ದು ಸೀದಾ ಬಸಟ್ ಪೋಪಿನ ಪ್ಲಾನ್ ಉಲ್ಲ. ಅವ್ಲು ರಶ್ ಉಂಡುಗೇನಿ ಮಸ್ತ್. ಅದೇ ಎಂಕ್ಲೆಗ್ ಅವ್ಲು ಗಾಡಿ ದಿಯರ ಜಾಗ ತಿಕ್ಕಿಜಿರ ಬೊಕ್ಕ ಎಂಕುಲು ಸುತ್ತ ಸುತ್ತ ಕೊಂಬೋಡ. ಇನಿ ಗಾಡಿ ತಿರ್ಕೊಡ ಬೊಕ್ಕ ಅದಪ್ಪ. ಆ ಗಾಡಿ ಎಂಗಲ ಸಾನ್ ಬಾಬಾ ಗಾಡಿ ಲಾರಿ ಪೂರ ತೂದು ಬಾರಿ ಖುಷಿ ಆತಿರುತ್ತೆ. ಅನ್ JCB bro, JCB ಎದುರುಡು. ಹಾ ಈಗ ಬನ್ನಿ ಜೆಸಿಬಿ. ಓಲು ಓಲು ಉಂಡೆ ಅದು. JPC JPC JPC. JPC JCB. ಆ ಬಾ ಬಾ ಬಾ. ತುಲೆ ಗೈಸ್, ರಾಜರ್ ಬತ್ತೇರ್. ರಾಜರ್ ಬಿಸಿ. ರಾಜರಿನಿ ಕಾಂಡೆಡ್ ದಿಂಚಿ ಬಾರಿ ಬಿಸಿ ಅತ್ತೆ ರಾಜರ. ಬಿಸಿ. ಒಂಜಿ ಒಣಸಗ್ಲ ಬೈಜೇರ್ ರಾಜರ ಅತ್ತೆ. ಜಾಲಿ ಗೈಸ್. ಕೊಲ್ನಾಡಿಗೆ ಬತ್ತಾನಮ್ಮ, ಬಸ್ಸಕ್ಕೆ ಕಾತೊಂದುಲ್ಲ ಇತ್ತೆ. ಸೊ ತುಕ ಬಸ್ಸಕ್ಕೆ ಪೋಯ್. ನಮ್ಮ ಬತ್ತಿ ಬೆಟ್ಟಿಗೆ ಜಾಪೋಡ ಅನ್ನುತ್ತದೆ ರತೆ ಸ್ವಾಗತ ಮಲ್ಪರೆ. ಸಣ್ಣ ಗಂಟೆ ಬುಟ್ಲೆ ಬುಟ್ಲೆಗೆ ಸಣ್ಣ. ಗೈಸ್, ಕೈ ಮುಗಿದ್ ಪೂರ ಬತ್ತ. ಇತ್ತೆ ಪಿರ ಹೊಡ್ದು ಪೋಂದುಲ್ಲ ಅಂಕಲ್. ಮಂಜಿ ಜೋಳಿಗೆ ಪಾಡೊಂದೇರ್ ರಾಜಿ ಪೋಂದುಲ್ಲ ಅದೇ. ಕಾಮಿಡಿ ತೋಜಿ, ಕಾಮಿಡಿ ಕಾಮಿಡಿ. ಗೈಸ್, ಎಂಗುಲ್ ಪಿದೈ ಬತ್ತ. ನಾನು ದಾದಾಂಡಲ ಸಾನ್ವಿ ಒಂಜಿ ಗೊಬ್ಬನ ತಂದು ಪೋಪುನ. ಪ್ರೊಸೆಷನ್ ಸ್ಟಾರ್ಟ್ ಆರಾಗ ಆಂಡ್. ಮಸ್ತ್ ಜನಲ ಆಂಡ್. ಆನೆ ಆನೆ ಮೂಲ ಆನೆಲಿ ಆನೆ. ಹೋವು ಸಾನು ಹೋವು. ಗೊಂಬೆ ಅವೆ ಗೊಂಬೆ ಗೊಂಬೆ ಆ ಗೊಂಬೆ ನಂತೆ ತೊನ್ನೆ ಇಚ್ಚತಿ ಜಾತ್ರೆ ಅಂಡ್ ಒಂಜಿ ಗೊಂಬೆ ತೊಂದು ಜೋಲ್ ಮಾತ್ರ ಇಂಚಿನ ಡಾಲ್ ಅನ್ನು ತೊನ್ನೆ ಓ ಆವಾ ಆವಾ ಗೈಸ್ ಫೈನಲಿ ಸಾನ್ವಿ ಕೊಂಚ ಗೊಂಬೆ ಬೋರ್ಡ್ಗೆ ರಾಜರು ಒಂದು ತೊನ್ನೆ 100 ರೂಪಾಯಿ ಪೂರ ತಿಕ್ಕಾದು. ಓ ಓ ಒಂದು ಓ ಬ್ಯಾಗ್ ಓ ಒಂದು ಬ್ಯಾಗ್ ಆ ಒಂದು ಟಪ್ ಟಪ್ ಮಲ್ಪು ನಾನೇ ಟಪ್ ಟಪ್ ಮಲ್ಪು ಅವಿಗೆ. ಓ ಗೈಸ್, ತಿಂಗಳು ಗೋಬಿ ತಿಂಡ್ರಂಜಿ ಬತ್ತ ಇಡೆಗ್ ಬೆಲೆ ಎಂಗಲ್ಲ ಸಾನ್ ಬಾಬಾಂಜಿ ಫೈನಲಿ ಇಂದೊಂಜಿ ಗ್ರೀನ್ ಕಲರ್ದ ಗೊಂಬೆಗೆ ತೊಂಡಿ. ಗೊಂಬೆ ಇಷ್ಟ ಆಪುಜೆ. ಗೊಂಬೆ ಅವೆ ಚಿತ್ರಾಣ ಎಂಕ್ ಅದೇ ಗೊಂಬೆಗೆ ತೊನು ಜೇರಿ ಜಿನ್ನಾರ್ ಆ ಜೋಜೋ ಮಪ್ಪುನೆ ಜೋಜೋ ಕಿಶ್ಕೊಳ್ಳಿಗೆ. ಕಣ್ಣು ತುಳಿದು ಬಂದು. ಪ್ಲಿಂಗ್ ಪ್ಲಿಂಗ್ ಮಪ್ಪುನಲ್ಲ ಕಣ್ಣು ಪ್ಲಿಂಗ್ ಪ್ಲಿಂಗ್ ಮಪ್ಪುನಲ್ಲ. ನನ್ನ ರಡ್ಡು ದಿನ ಕೂತು ದೆಪ್ಪಲ್ಲ. ರಡ್ಡು ದಿನದಾಗಿತ್ತು ಇಲ್ಲ ಪೋಯ್ಬೇಕನೆ ಉಪ್ಪಲ್ಲ ಕುಂತೆ. ಕಣ್ಣು ಎಂತ ಬಂದು. ಅಂದವೆ ವಾವ್ ಶಿವಪುಣ್ಯ ಕುಜಲ್ಲ ಪಚ್ಚೆ ಆತಂಡಿ ಆಯ್ತಾ ಅದೇ. ಪಚ್ಚೆ ಪಚ್ಚೆ ಆತನ್ ಪೂರ. ಸಾನ್ ಬಾಬಾ ನೀರ್ ಪರ್ಪವನ್ಗೆ ಡಾಲಿಗೆ ಎಂಚ ನೀರ್ ಪರ್ಪವನ್ ಸಾನ್ವಿ ಡಾಲಿಗೆ ತು ಕ್ಯಾಂಪ್ ಹತ್ವೆ ಹಾ ಇರ್ ನೀರ್ ಪರ್ಪಾಲೆ. ಬಡಿ ಮಮ್ಮಂ ಬಡಿ.